ನೆಕ್ಸ್ಟ್ ಇತ್ತೆ ಬಳ್ಳರಾಯನ ಪೋಟು ಪೋಂದುಲ್ಲ ಒಂಜಿ ಪೋಟ್ ಮಿತವನಾಗ ನಲ್ಲ ಪವರ್ ಬೋರ್ಡ್ ಬಂದು ನಮ್ಮನ್ನ ಪ್ರಣೀತಿ ಎಕ್ಸಸೈಸ್ ಮಲ್ತಂದುಲ್ಲೆ ಪೋಯಿನಗುಲ್ ಪೂರ ರಿಟರ್ನ್ ಬರೊಂದುಲ್ಲೇರು ಉಷ್ಣದ ತುಲೆ ಇಂಚ ನೀರು ಜಿಂಜ ಒಂದುಲ್ಲ ಒಂಜಿ ಅಸ್ಥಿ ಪಂಜರ ತೋಜಿಂದ ಒಂದು ಒಯ್ತಾಂಗ್ ಗೊತ್ತು ತುಲೆ ನಿಗುಲು ಅವು ತೋಡ್ದ ನೀರು ನಿನ್ನ ಪೆದ್ದಿಯನ ಉಲೈ ಬೋಂಡು ಗೈಸ್ ನಮ್ಮತ್ತೆ ರಾಣಿಶರಿಗೆ ಪೋದು ಬತ್ತ ನೆಕ್ಸ್ಟ್ ಇತ್ತೆ ಬಳ್ಳರಾಯನ ಪೋಟು ಪೋಂದುಲ್ಲ ಮೊಗನೊಟ್ಟು ಉಮ್ಮೆನ ತುಲೆ ಮರ್ಲು ತುಲೆ ಮುಲು ತುಲೆ ತುಲೆ ಒಂದೊಂಜಿ ನಮ್ಮನ ಪೊಣ್ಣು ಅಂಜವು ಹಾ ಗೈಡ್ ಬೋರ್ಡ್ ಪಂಡೇರು ಮೂಲ್ ಪೋರೆ ಬೊಕ್ಕ ಬೋರ್ಡ್ಲ ಪಾಡ್ದೇರು ಪೇ ಮಲ್ತು ಪೋಲೆ ಬಂದು ಬಟ್ ಮೊಕ ಮೂಲ್ನ ಒಂಜಿ ಜನ ರೆಬೋದು ಮೂಲು ಫ್ರೀ ಆಂಡ್ ಪೂರ ನಮಕ್ ಓವೆ ಪೇಮೆಂಟ್ ಮಲ್ಪರಿತ್ತು ಜಿ ಪೋದು ಬರೋಲಿ ಬಂಡೇರು ಬಟ್ ತಾದಿ ನಮ್ಮ ಪೋಯಿನ ನೆನಪು ದೀವ ನೋಡ್ಗೆ ಪಿರ ಬರ್ನಾಗ ಇಜಿನ ಮಿಸ್ ಆಪುಣ್ಗೆ ಸೊ ನಿಗುಲ್ ಬರ್ಪುನ ಅಂಡ ಪೋಪುನ ತಾದಿನ ನೆನಪು ದೀವನ್ಲೆ ಗೈಡ್ ಬೋರ್ಡ್ ಪಂದಿ ಇಜ್ಜಿಗೆ ನನ್ನ ದುಂಪು ಸಿಕ್ಕುವ ಕೂಡ ನಮ್ಮನ ಬಾಳಿಗ ಹಾಸ್ಪಿಟಲ್ ಒಂಜಿ ರಡ್ಡ್ ಬೆಡ್ ಇತ್ತನ ಫಸ್ಟ್ ಈ ರಡ್ಡ ಐಕ್ಲೇನು ಅಡ್ಮಿಟ್ ಮಾಡ್ತಾನೆ ಅಡ್ಡೆ ಏನಂಡಿಯಾ ಏರ್ ಮರ್ಲಿ ಮುಲು ಬಳ್ಳರಾಯನ ದುರ್ಗ ಫೋಟೋಗು ತಾದಿಂದ ಪಾಡ್ದೇರು ಅಂಚನೆ ಎಂಟ್ರಿ ಫೀಸ್ಲ ಪಾಡ್ದೇರು ಬಟ್ ನಾವು ಒವ್ವೆ ಫೀಸನ್ನು ಪೇ ಮಲ್ಪೊಡು ಇಜ್ಜಿ ಮೂಲೆ ಮಿತ್ತು ಪೋಡು ಬರ್ಸಂಚೂರು ಕಮ್ಮಿ ಆಣಿತ್ತೆ ಒಳಗೆ ಪ್ರವೇಶವಿಲ್ಲ ಪಾಡ್ದೇರು ಇಂಚಿ ಸೈಡ್ ಪೋರ ಇಜ್ಜಿಗೆ ಕೋಟೆಗೆ ದಾರಿಯಿಂದ ಇಂಚಿ ಪಾಡ್ದೇರು ಇಂಚಿ ಪೋಪನ ಮೆತ್ತೆ ಭೂತ ಬಂತು ಭೂತ ಓ ಏನು ಹೋಗ್ತಿದ್ದೀನಿ ಮೂಲು ಏನೋ ಬರತ್ತೀರಿಯಾ ಹಾ ಮೂಲು ಲವರ್ಸ್ ಕೆತ್ತನೆ ಮಲ್ದೇರು ಸೇಮ್ ಪಿಂಚ್ ಒಂದು ಲವರ್ಸ್ ಕೆತ್ತನೆ ಅತ್ಯ ಸತೀಶ್ ಎಂದು ಬರೆದಿರು ಹಾ ಲವರ್ಸ್ ಇಸ್ ಎವ್ರಿವೇರ್ ಹಾ ನಿನ್ನಲ್ಲೇ ಸಲ ಮಾಯದ ಇಂಚ ಉಂಡು ನನ್ನ ಪಂಡ ಹಾ ಪಂಡ ಎಂಜ ಗೊತ್ತುಂಡ ಅಗುಲು ಏನೇ ಕಂಚ ಬನ್ನಿ ಗೊತ್ತುಂಡ ಓಲಂಡ ಅಗಲೇನು ಲೆಸ್ ಎತ್ತನ ನಮ್ಮ ಅಗಲೇನು ಪೇ ಮಲ್ಪುವತಾ ಹೈಕ್ ಓ ಅವು ಫೋಟಿಪ್ಪು ಮೇ ಬಿ ಎಂಕುಲ್ ಅಡೆ ಪೋಡಾಪು ನಿತ್ತೆ ಎಂಕುಲ್ ಜಸ್ಟ್ ಮೂಲುಲ್ಲ ಆಚ ದೂರ ಪೋಡಾವು ಅಂಚನೆ ನಮ್ಮ ಒಂತು ಜನ ಮಿತ್ತು ಬೋದ ನನ್ನ ಒಂತು ಜನ ತಿರ್ತಿರುಲ್ಲೇರು ಬರೊಂದುಲ್ಲೇರು ಅಗುಲು ಬಲ್ಲಿ ಬಂದ್ಕುಂದಿನ ಗೊತ್ತಾಪುಣ್ಣಿಗಳ ಸುರ್ಪದು ಅನ್ನಾಗ ಸ್ಟೆಮಿನ ಹೋಲ್ತಾನ ಅಲ್ಲಿ ಸುಳ್ಳು ಬನ್ಪಿ ನನ್ನ ಹೈಟ್ ಇಜ್ಜಿ ಬನ್ನಿ ನನ್ನ ಹೈಟ್ ಇಜ್ಜಿ ಸರ್ತ ಹಲ್ತೊಂಬಾರೆ ಪಂಡ ಏನೇ ಗೊತ್ತುಂಡೆ ಲಾಸ್ಟ್ ಆಗಡ್ ಪಂದಿತ್ತ ಏರೊಂಚಿ ಎಡ್ಡೆ ಪೆ ಪಂಡ ಹಾಗಲೇ ಸಪೋರ್ಟ್ ಮಾಡ್ಕೊಂಡು ಏರ್ ಲೆಪ್ಪು ಸೇರ್ ಇತ್ತೆ ಪಂಡ ಮೂಜಿ ಸಬ್ಸ್ಕ್ರೈಬ್ ಮಲ್ಪದೆ ಪನ್ಪೋಲ್ ಅಂದೆ ನಮ್ಮನೆ ಟ್ರ್ಯಾಕಿಂಗ್ ಏರು This is my door.
ತುಲೆ ಎಂಕುಲಿತ ಅಡೆ ಬೋಡು ಗೈಸ್ ಸುಮ್ಮನೆ ಇತ್ತ ನಮ್ಮ ಸುಕೇಶ್ ತೇಜಸ್ ಬೊಕ ಚಿನ್ನು ಬೊಕ ಉಮೇಶ್ ಯಾನ್ ಇತ್ತ ಇಡೆ ಬತ್ತು ಕುದೊಂದ ನಮ್ಮ ಅಡೆ ಪೋಪುನ ಬುರ್ಚಾ ಪಂದು ಪ್ಲ್ಯಾನ್ ಮಾಡ್ತಂದಿಲ್ಲ ಬಟ್ ಒಂಜಿ ಪೋಕ ಪಂದೊಂಜಿ ಆಸೆ ಆತೆ ಬಟ್ ನಮ್ಮ ಒರಿದಿನಾಗುಲು ನಲ್ಲ ಬೋಜೇರು ಅಗುಲು ಬರ್ನ ಮುಟ್ಟ ಕಾಪು ಆತೆ ಬೊಕ್ಕ ಅಡೆ ಪೋದು ಒಂತೆ ನಿಗಲಿ ಕ್ಲಿಪ್ಸ್ ತೋಜಾವೆ ಪುಂಡಿ ನಮ್ಮಲು ಪ್ರಣೀತ್ನ ಒಂಜಿ ಪುಂಡ್ಯ ಒಂದೊಂದು ಸ್ಮಾಲ್ ಕಿಂಜ ಮಟ್ಟದ ಉರ್ಪೆಲಾರೇನ ಬುಳೆಂತಾರೇನ ಗೊತ್ತುಜಿ ಬಟ್ ಬೈಪ ಒಂದುಲ್ಲೆ ಭಯಂಕರ ತೂವಾರ್ಲ ಒಂದುಂಡು ಪುಂಡಿಗೆ ಏನ ಒಚ್ಚಪ್ಪ ನಿನ್ನೆ ಪುಂಡಿ ನಾನು ತಿನ್ರೆ ಮರ್ಲ ಫೈನಲಿ ವಿ ಡಿಸೈಡೆಡ್ ಟು ಗೋ ಟು ದ ಬಳ್ಳರಾಯನ ಫೋರ್ಟ್ ಇತ್ತ ನಮ್ಮ ಮಾತ ಗೊತ್ತುಜಿ ಏತ್ ಜನ ಪಿರ ಉಂತುವೇರಂದು ಗೊತ್ತುಜಿ ನಮ್ಮ ಈತ್ ಜನ ಪೋಂದುಲ್ಲ 8 ಜನ ಬೊಕ ನಮ್ಮನ ಪಿರ ಹೊಡಿತಿನ ಸುಕೇಶ್ ಮತ್ತೆ ಒಳ್ಳೆ ನಮ್ಮ ಪೋಂದುಲ್ಲ ಮಿತ್ ಅಂಚನೆ ಅಲ್ಲಿ ಮಸ್ತ್ ಟ್ರಕ್ಕಿಂಗ್ ಪೋತಿನಾಗುಲು ಉಲ್ಲೇರು ಪಂಡ ಬೈಕರ್ಸ್ನಾಗುಲು ಎಕಡೆ ಸಿಕ್ಕದಿತ್ತೇರು ಅಗುಲು ಮಿತ್ ಪೋತೇರು ಆಲ್ರೆಡಿ ನಮ್ಮ ಇತ್ತೆ ಅಡೆ ಪೋದು ಕೂಡ ವ್ಲಾಗನ್ನು ಕಂಟಿನ್ಯೂ ಮಲ್ಪೆ ಬಲೆ ಪೋಯ್ ಸಿತ್ತ ನಮ್ಮ 8 ಜನ ದುಂಬತ್ತ ಬೊಕ್ಕದ ಅವರಿದಿನ 8 ಜನ ಪಿರವಡೆ ಉಳ್ಳೇರು ಹಾಗಲಂಚು ಸಾಕತ್ತನ್ ಪಂದು ಪಿರವಡೆ ಉಂತುದೇರು ನಮ್ಮನ ಬಾಟ್ಲದ ನೀರ್ಲ ಖಾಲಿ ಅಂಡ್ ಸೊ ಮೂಲೋಲಂಡ ನೀರುಂಡ ತೂದು ಅವೇನು ಬಾಟ್ಲಿಗೆ ಜಿಂಜ ಒಂದು ಪರ್ಕ ಬಂದೊಂಜಿ ಪ್ಲ್ಯಾನ್ ಉಂಡು ಅಂಚನೆ ಏನೇನಿಗಲ್ಲ ಅಂಚನೆ ದುಮ್ ಪೋಪ ಓ ಫಾಲ್ಸ್ ಕೊಡ್ಚಿ ನೀರು ಜಿಂಜ ಪೋಯಾತ ಬತ್ತೆ ಬ್ರೋ ನೀರು ಪಸರತ್ತೆ ಅಜಯ್ ಬಲ ಫೈನಲಿ ಒಂಜಿ ನೀರು ಸಿಕ್ಕಣ ಮೂಲ ತಿರ್ತಿಡು ಅಡೆ ಪೋಂದುಲ್ಲ ತಿರ್ತಿಗ ಅಲ್ಲಿ ನೀರು ಜಿಂಜ ಒಂದು ಪಂಡ ಪೂರ ಬಾಟ್ಲ ಖಾಲಿ ಆಗ್ತೇನೆ ಪಂಡ ಆತ ಟಯರ್ಡ್ ಆಗ್ತೇನೆ ಸೊ ನೀರು ಜಿಂಜಾಗ ಪಂದುಲ್ಲ ಹಾಂ ಅವೇನೇ ಪಾರೋಡು ಇತ್ತೆ ಬ್ಯಾತೆ ಆಪ್ಷನ್ ಎಜ್ಜಿನ ಮಾಡದ ಅಲ್ಲ ನೀರು ಬೋಡಂಡ ಅವೇನೇ ಪಾರೋಡು ಸೊ ಪೋಂದುಲ್ಲ ತುಲೆ ಇಂಚ ಡೌನ್ ಉಂಡು ಮೂಲು ಬ್ಯಾಕೆ ಮಾಡಿ ತೋಚವೆ ಇಂಚ ಉಂಡು ರೂಟು ಅಲ್ಲಿ ನನ್ನ ಬಾಯ್ಸ್ ಬೋದು ನೀರು ಜಿಂಜ ಒಂದುಲ್ಲೇರು ಎನಡ ಒಂಜಿ ಬಾಟಲ್ ಉಂಡು ಸೊ ಒಂದು ನಮ್ಮನ ಇತ್ತೆ ಮಿತ್ತು ಬತ್ತಿನಗಲ್ಡ ಒಂದು ವರ್ತಿ ಗರ್ಲ್ ಪಂಡ ರಕ್ಷಿತ ಮಿತ್ತು ನಮ್ಮನೊಟ್ಟು ಬೋದಿನಿ ಒಂತೆ ಇಲ್ಲಡ್ ಸಮ ಪುಂಡಿ ಪಾಡ್ದಿರಲ್ಲ ಈಗ ಅಂಚದಂತೆ ಗಟ್ಟಿ ಆತೋಲ್ ಸೊ ಮೂಲ್ ನೀರು ಜಿಂಜಾವಂಬ ನಮ್ಮ ತುಲೆ ಇಂಚ ನೀರು ಜಿಂಜ ಒಂದುಲ್ಲ ಕ್ಲೀನ್ ಉಂಡೆ ನಂಗೆ ಗೊತ್ತುಜಿ ಬಟ್ ನೇಚರ್ ಬತ್ತಿನ ನೀರತ್ತ ಫಿಲ್ಟರ್ ಆ ದಿಪ್ಪು ಬಂದು ನಮ್ಮನೊಂಜಿ ನಂಬಿಕೆ ಸೊ ಅವೇನೇ ಪರ್ಪುನ ಪ್ಲ್ಯಾನ್ ಉಂಡುಲ್ಲ ಮೂಲೊಂದು ಜಸ್ಟ್ ಫ್ರೆಶ್ ಒಂದಿಲ್ಲಾರು ಮೋನೆ ಪೂರ ದೆಕ್ಕದು ಓ ಮೂಲ ಇಂಬೂರುಲ್ಲ ಉಂಡುಗೆ ಸೊ ಒಂಚೂರು ನಿಗುಲು ಇಡೇ ಬತ್ತಂಡ ಫಾಲ್ಸ್ಗೆ ಜಾಗ್ರತೆ ಇಪ್ಪಲೆ ಇಂಬೂರು ಪತ್ತು ನಮ್ಮಲ್ಲಿ ಪತ್ತಿನ ನೀರಿನ ಪರಿಯ ಪಂಡ ಒಂದು ತೋಟದ ನೀರ್ಲಕ್ಕನೆ ಇಜ್ಜಿ ನಮ್ಮ ಪಂಡ ಉಗ್ಗೆಲ್ದ ನೀರಿಲ್ಲ ಮಸ್ತ್ ಅಡ್ಡೆ ಉಂಡು ಮಸ್ತ್ ಕೋಲ್ಡ್ ಉಂಡು ಸೊ ಒಂದೇನು ಪರೋಲಿ ನಿಗುಲು ಒಲ್ಲಂಡ ಮಧ್ಯ ರೋಡ್ ನೀರು ಖಾಲಿ ಆದಿತ್ತಂಡ ಅಲ್ಲಿ ತೋಡು ನಿಗುಲು ನೀರು ಪಸ್ಸದು ಪರೋಲಿ ಅವ ಏನು ತೋಪದಾಗಲ್ಲಿ ಐ ಥಿಂಕ್ ಒಂಜಿ 50% ಆಫ್ ನಮ್ಮನ ಟ್ರಕ್ಕಿಂಗ್ ಕಂಪ್ಲೀಟ್ ಮಲ್ತ ಬಲ್ಲರಾಯನ ದುರ್ಗ ಪೋರ್ಟುದ ನನ್ನ ಆ ಹೈಟ್ ಪ್ಲೇಸಿಗೆ ಪೋಡು ಅಲ್ಲ ಪೋಯಿನಗಳು ಪೂರ ರಿಟರ್ನ್ ಬರೋದಿಲ್ಲೇರು ನಮ್ಮಲ್ಲಿ ಅಡೆಗೆ ಪೋಪ ಪ್ಲೇಸ್ ಎಂಚೋಂಡು ಪಂಡ ಮಸ್ತ್ ಎಡ್ಡು ನಿಗುಲು ಪೋನಾಗ ಒಂಚೂರು ತಾತಿ ತೂವೋಡು ಓಲ್ ಪೋತ ಅಂದು ರಿಟರ್ನ್ ಬರ್ನಾಗಲ್ಲ ಅವೇ ತಾತಿ ಇಟ್ಕೊಂಡ ನಿಗುಲು ಬೇಗ ನಿಗಲ ವೆಹಿಕಲ್ ರೀಚ್ ಆವಲಿ ಇಜಿನ ಮೂಲ ನಿಗುಲು ತಪ್ಪಡು ಪೋಪಾರ್ಗೆ ಹಾಂ ತಪ್ಪಡು ಪೋತೇರ್ಗೆ ಒಂಜಿ 2 days ಮೂಲೆ ಇತ್ತೇರ್ಗೆ ಅಂಚ ಪನ್ಪೇರು ಚಾರ್ಮಡಿ ಘಾಟಿ ಪೋಯಿನಗುಲು ಪೂರ ರಿಟರ್ನ್ ಬರೋಂದುಲ್ಲೇರು ನಮ್ಮ ಇತ್ತೆ ಅಡೆ ಮಿತ್ತು ಪೋಡು ಒಂಚೂರು ರೆಸ್ಟ್ಗೆ ತೊಂಗ ಪಂದು ಪೂರ ಮೂಲ ಕುಲ್ದ ಯಾನ್ಲ ಒಂಚೂರು ರೆಸ್ಟ್ಗೆ ತೊಂಬೆ ಬೊಕ್ಕ ಮಿತ್ತೆ ಸಿಕ್ವೆನಿಗಲೆ ಬೋಟ್ ಮಿತವನಾಗ ನಲ್ಲ ಪವರ್ ಬೋರ್ಡ್ ಬಂದು ನಮ್ಮನ ಪ್ರಣೀತಿ ಎಕ್ಸಸೈಸ್ ಮಲ್ತಂದುಲ್ಲೆ ಅಂಚನೆ ನಿಗುಲ್ ತೋಲಿ ಅಲ್ಲಿ ರಾಣಿ ಚರಿತ್ ಹೋಜೊಂದುಂಡದ ನಮ್ಮ ಅಲ್ತಿರ್ದು ಹಿಡೇಬೋದ ಪಂಡ ಏತ್ ದೂರ ಉಂಟು ಪಂಡ ತೂವರೆ ಕೈತಲ್ ತೋಜು ಬಟ್ ಇಂಚ ರೌಂಡ್ ಅದು ಇಂಚಿಡ್ದು ನಮ್ಮ ಬತ್ತೀನಿ ಒಂದು ನಮ್ಮನ ಪ್ರವಾಸಿಗೇರ್ ಒಂಥರ ಗೋಡೆ ಲೆಕ್ಕೊಂಬೆ ತುಲ ಫಾಗುನ್ ಪೂರ ಅಡ್ಡ ಕಟ್ಟು
ಒಂದು ಬಳ್ಳರಾಯನ ದುರ್ಗ ಫೋಟೋದ ರೈಟ್ ಸೈಡ್ ದ ವ್ಯೂ ಇಂಚೊಂಡು ಎಕ್ಕಡೆ ತೋಜೈನ ರಾಣಿಜರಿ ಅವು ಲೆಫ್ಟ್ ಸೈಡ್ ದ ವ್ಯೂ ಎಂಚೊಂಡು ತುಲೆ ವ್ಯೂ ಒಂದು ಮೋಡ ಪಂಡ ನಮಕ್ ಟಚ್ ಆಪುಲಕ ಉಂಡು ಮುಲ್ಪ ವೆದರ್ ಲಂಚನುಂಡು ಅಡೆ ಪೋಂಡ ಬಳ್ಳರಾಯನ ದುರ್ಗ ಫೋರ್ಟ್ ಉಂಡು ಅಡೆ ಪೋಪೆತ್ತೆ ಬಟ್ ಅವು ಆತ ಇಜ್ಜಿ ಬಳ್ಳರಾಯನ ದುರ್ಗ ಫೋರ್ಟು ನಿಜ ಎಂಜಾಯ್ಮೆಂಟ್ ಇಪ್ಪ ಮೂಲು ದ ಒಂಜಿ ಫೀಲ್ ಇಪ್ಪ ಪಂಡ ಮೂಲೆ ಈ ನೇಚರನ್ ತೂವರೆ ಬೊಕ ಮೋಡ ತುಲೆ ಮೂವ್ ಆಪುನ ಪೂರ ತೂವರೆ ಅಂಚ ನಾನು ಬಳ್ಳರಾಯನ ದುರ್ಗ ಫೋಟೋ ಪೋದು ಅಲ್ಲೊಂಚೂರು ನಿಗಲಿ ಕ್ಲಿಪ್ ತೋಜವೆ ಗೈಸ್. ನಮ್ಮ ಬಳ್ಳರಾಯನ ಫೋಟೋ ಬತ್ತ ಒಂದೇ ಬಳ್ಳರಾಯನ ಫೋಟೋದ ಸ್ಟಾರ್ಟಿಂಗ್ ಪಾಯಿಂಟ್ ಎಲ್ಲ ರಕ್ಷಿತಲ ಇತ್ತ ಮುಳು 2 ಜನ ಒಂಜಿ ಪಿರಾವಳು ಒರಿದ ಸುಕೇಶ್ ನಗುಲು ದುಂಪೋಯರು ಅಂಚೆನೆ ಸಾಗರ್ ನಗುಲು ನಮ್ಮದು ಪಿರಾವುಲ್ಲೇರು ಅಂತೆ ನಿಗಲೆ ನನ್ನ ಬಳ್ಳರಾಯನ ಫೋಟೋ ಎಂಚೊಂಡು ಪಂದು ಬ್ಯಾಕ್ ಕ್ಯಾಮರಾ ತೋಜವೆ ಬಲೆ ಮುಂದೆ ಗೈಸ್. ಬಳ್ಳರಾಯನ ದುರ್ಗ ಫೋರ್ಟ್ ದಾಲೆಜ್ಜಿ ಮೂಲು ಪಂಡ ಫುಲ್ಲು ಶಿಥಿಲ ಸ್ಥಿತಿ ಇಟ್ಟುಂಡು ಪಂಡ ಫೋರ್ಟ್ ಇತ್ತನ ಪನ್ಪುನ ಕೊಂಚಿ ಚೂರು ಕುರುಹುಗಳು ಉಂಡು ಆತೆ ಬೇತೆ ದಾಲ ಇಜ್ಜಿ ಮುಲ್ಪ ತೂವಲಿ ಮೂಲೊಂಜಿ ಕೆಂಜ ಕಟ್ಟೆಲ ಕೊಂಡು ಬೊಕಲ್ ಕಂಪೌಂಡ್ ಟೈಪು ಅಂತೆ ಉಂಡು ಆತೆ ಮೂಲು ನಮರ್ದು ಬತ್ತಿ ನಾವಂತೆ ಟೂರಿಸ್ಟ್ ಉಲ್ಲೇರು ಅವಳು ಮಾರ್ನಿಂಗ್ ನಮರ್ದು ಬೇಗ ಬತ್ತಿಪ್ಪೇರು ಅಂಚೆ ನಮ್ಮೈತೆ ಆ ಕಟ್ಟೆಗೆ ಪೋದು ಕುಲ್ದು ಒಂತೆ ಚಿಲ್ ಮಲ್ಪ ಮುಲ್ತ ವೆದರ್ ಇನ್ನೊಂಚೂರು ಎಂಜಾಯ್ ಮಲ್ಪ ನಿಗಲೆ ಒಂದು ಗಡಿ ಪಂಡ ಬೋರ್ ಆಪು ನಾನು ಆಯ್ತಾ. ಫೈನಲಿ ನಮ್ಮ ಬಳ್ಳರಾಯನ ಫೋಟೋದ ಮಿತ್ತು ಬೋದ ಮೂಲು ಫುಲ್ ಗಾಳಿ ಬೀಜೊಂದುಂಡು ಪಂಡ ಎನ್ನ ವಾಯ್ಸ್ಲ ನಿಗಲೆ ಕ್ಲಿಯರ್ ಅದಕ್ಕೆ ಏನಾರ ಚಾನ್ಸ್ ಇಪ್ಪಂದು ಸೊ ಗಾಳಿದ ಸೌಂಡ್ ನಿಗಲೆ ಹೆಚ್ಚಿ ತೋಜು ನಮ್ಮ ಐತೆ ಮೂಲು ಪೂರ ಕುದೊಂದ ನಿಗುಲು ತೂವಲಿ ಪೂರ ಕುದೊಂದ ನಮ್ಮ ನೆಟ್ಟೆ ಪಂಡ ಮೂಲೊಂದು ವಿ ಒಂದು ಒಂದು ಇಂಚ ಕುದೊಂದ ನನ್ನ ಒಂತೆ ಬುರ್ತು ಮೂಲು ಚಿಲ್ ಮಲ್ತದ ಬೊಕ್ಕ ಮುಲ್ತುಡ್ ನಮ್ಮ ತೀರ್ಥ ಪಿದಾಡುವ ಮೂಲೆ ಒಂಚೂರು ತೀರ್ಥ ಬತ್ತ ಫೋಟೋ ಹಿಡ್ದು ಅಲ್ಲೇ ಒಂಜಿ ಹಸ್ತಿ ಪಂಜರ ತೋಜಿಂಡು ಒಂದು ಒಯ್ತಂಗೆ ಗೊತ್ತು ಜಿ ತೂಲೆ ನಿಗುಲು ನಾನು ಹಸ್ತಿ ಪಂಜರ ಏನೇತನ ಮನುಷ್ಯರ ನತ್ಯ ಅವು ಏನನ ಪಂಜಿದತ್ಯ ಕೊಂಬು ತೂವನ ಏನತಲ ಕೊಂಡು ಪಂಡ ಮಿತ್ತು ಬತ್ತದು ಮುಲ್ತ ವೆದರ್ಗ್ ಬೊಕ್ಕ ಏನನ ಪಸದಿಪ್ಪು ಮೂಲ ಏನ ಬೇತೆ ಪ್ರಾಣಿಲಿಪ್ಪು ಅಲ್ಲ ಪಂಡೇರು ನಮ್ಮ ಕೊಂಜಿ ಹೋಟೆಲ್ ಮೂಲ ಪ್ರಾಣಿಲ್ ಪೂರ ಉಲ್ಲ ಪಂದು ಓ ವ್ಲಾಗ್ ಆವೊಂದುಂಡು ಗೈಸ್ ಮೂಲ ನಮಕೇರ ಟಾಂಗ್ ಕೊರೊಂದುಲ್ಲೇರು ಸಸ್ತಾ ಟೈಟಾನಿಕ್ ತೂಲೆ ಮಗನ 2 ಜನತ್ತ ಒಂದೊಂದು ಕ್ರಾಸ್ ನೆಕ್ಕುಲ್ ರಡ್ ಉಷ್ಣದ ಮತ ಏನೇ ಅವನಿಗಲ್ಲ ಉಷ್ಣದ ಪ್ರಪೋಸಲ್ ಕಿಸ್ ಕೊರ್ಲೆ ಒಂಜಿ ಕೈ ಕಾಯನ ಗಾಂಧೀಜಿಗೆ ಒಂಚೂರು ಲೈಟೆಡ್ ಸಾಕಾತನ್ಗೆ ಪೂರ ಡ್ರಿಂಕ್ಸ್ ಬ್ರೇಕ್ ಮಾಡ್ತಂದುಲ್ಲೇರು ಅವು ತೋಡ್ತ ನೀರು ಸಾವು ಮೇಲು ಉಬ್ಬಿಡ್ಚಿ ಕರ್ಮನ ಮೇಲು ಗುಬ್ಬಿನಿ ಬಾಟ್ಲ್ ಮಲ್ಲ ಬಾಯ್ ಅವಸ್ಥೆ ಪೊಲ್ಲು ಬಲೆ ಬಲೆ ಯಾವ ಪುಂಡಿ ಒಳಗ ಪೆಡಲೆ ತೂಲೆ ಗೈಸ್ ಈ ಒಂಜಿ ಟ್ರಕ್ಕಿಂಗ್ ಇಡ್ಲ ಒಮ್ಮೆನ ಪುಂಡಿ ಮುಗ್ಗಿಜಿ ಮುಲ್ಲು ಏನ ಪುಂಡಿ ಅಂಚಲ ಪುಂಡಿ ಪುಂಡಿ ಇಲ್ಲ ತಗುಲೆ ಗೊತ್ತಾ ನಿಂಗೆ ಇಲ್ಲ ತಗುಲ ಅವೇ ದುಮ್ ಇಲ್ಲ ತಗುಲ ಆಪುನಗುಲ ಅವೇ ನಮ್ಮನೇನ ಉರ್ಪೆಲ್ದಾನ ಸೇಜು ಕೊಂಚಿ ಪೊಣ್ಣು ಬೋರ್ಡ್ಗೆ ನಿಗುಲು ಯೂಟ್ಯೂಬರ್ ಸೇರಂಡ ಯೂಟ್ಯೂಬರ್ಸ್ ಅತ್ತು ಸುಖೇಶ್ ಗುಂಡು ಆಲ್ರೆಡಿ ತೊಂದರೆ ಇಚ್ಚಿ ತೇಜು ಕೊಂಚಿ ಪೊಣ್ಣು ನಾಡೊಂದುಲ್ಲ ಏರಾಂಡ ತೇಜಸ್ ಯಾಕಡೆ ತೋಚದೆ
ಒಂಜಿ ಇಷ್ಟ ಆದಿತ್ತಂಡ ಏಂಕ್ ಕಮೆಂಟ್ ಮಲ್ಪಲೆ ಹಾ ಏನ ಬೋಡು ಬೀಡಿ ಕಟ್ಟುನ ಪೊಣ್ಣುಲ ಆಪುಂಡು ಗ್ಯಾಗ್ ತೊಂದಂಚಿ ಬೀಡಿ ಬೀಜ ಬೇರೆಸನ ಓ ಪೊಂಜೋಕುಲ್ಲ ಆಪುನ ಆಗ್ ಅವೇ ನಾನು ಎಡಿಟ್ ಮಲ್ಪೆ ಐ ನೋ ದಟ್ ಗೈಸ್ ಎಂಕುಲು ತಿರ್ತು ಬತ್ತ ಎಕಡೆ ತೋಸೈನ ಒಂದೇ ಬೋಡು ದಡೆ ಬತ್ತ ನನ್ನ ಗಾಡಿ ದಡೆ ಪೋಡು ಅಲ್ತಿರ್ದು ಬೊಕ್ಕ ನೆಕ್ಸ್ಟ್ ಪ್ಲೇಸ್ ಹೊರನಾಡು ಅವರು ಕ್ಯಾತನ್ ಮಕ್ಕಿ ಒಡೆಗೆ ಬಂದು ಡಿಸೈಡ್ ಮಾಡ್ತಿದ್ದು ಪೋಪ ಅವಿಡ್ದು ಮತ್ತೆ ಓಲಾಂಡ ಒಣಸ್ ಮಲ್ಪೋಡು ಬಂದೊಂಜಿ ಪ್ಲ್ಯಾನ್ ಉಂಡು ಅವು ಬೊಕ್ಕ ತೂಪ ಮ್ಯಾಗಿ ತಿಂದಿತ್ತೆ ಟಿ ದಡೆ ಪೋಂದುಲ್ಲ ನಮ್ಮನ ಆಂಡ ಈ ಜನತ್ತ ಪುಂಡಿ ಮುಗ್ಗಿ ಇಜ್ಜಿ ಒಂದು ಹೆಂಗ್ ಡೌಟ್ ಒಂದು ಒಂದು ಉರ್ಪೆಲರಿ ಒಂದು ಬೆಯ್ಯರೆ ಸುಮಾರು ಪೊರ್ತುಗೆ ತಮ್ಮಡು ಅಂಜ ಬೊಕ್ಕ ನಿನ್ನ ಪೆದ್ದಿಯನ ಉಲೈ ಬೋಂಡು ಅಂದ್ಯ ಉಲೈ ಬೋಂಡು ಸುಖೇಶ ಬೆಲೆ